ಅವನು ಗಾಯ್ಸ್ ಕೋರಿನ ಪನಪಣೆ ಆಂಡ್ ಏತ್ ವರ್ಷ ಐತೆ ನಮ್ಮೊಂದು ಅಥವಾ ವರ್ಷ ಆಯ್ತು ಮಿಪ್ಪುಣ ಇನಿ ಕೊನಪಣೆ ಕಟ್ಟಾಗ ಸೇಲ್ ಆಂಡು. ಅಯ್ಯೋ ಮುಚ್ಚಿ ಬೇಜಾರಾಪು ನಿಂಗೆ ಇಷ್ಟ ಐತೆ. ಮಗನ ಮದ್ಮೆ ಬೇಕು ಕಟ್ಟುವೆ ಆರು ಮಗನ ಮದ್ಮೆ. Welcome back to my YouTube channel. ಬುಕ್ಕ ಮಾತೇನು ಚಲರು ಇತ್ತು ನಿದ್ರೆ ಮಂತೆ ಕಟ್ಟಿ ಅಂಚ ತಲಕೊಂಡಾತ್ರೆ ಇತ್ತೆಂಚೂರು ಪಂಡ time computer class ಪೋವೊಂದಿಲ್ಲೆ. ಅಂಚ ಅತ್ತೆ ಬಯ್ಯನ್ ಲಾಗ್ ಮನ್ಪೆರ ಆಪುಂಡು. ಕಾಂಡೆ ಬೇಗ ಪೋಡು, ಕಾಂಡೆ ಒರ್ಂಬರೆಗ್ ಸ್ಟಾರ್ಟ್ ಬರಿ ಸ್ಟಾರ್ಟ್ ಆಪುಂಡು. ಅಂಚಾದ್ ಅಂಚ ಆ ದೊಂಬುಗು ಪೂರ ಪೋದು ಬತ್ತುದು ಎಡ್ಡೆ ನಿದ್ರೆ ಆಪುಂಡೆ. ಪಂಡ ಆ ದೊಂಬಿತ್ತು ಯಪ್ಪಾ, ಫುಲ್ ದೊಂಬು ಪಗನೆ ತರೆ ಬೆನ್ನೆ ಶುರು ಆಪುಂಡು. ಬೊಕ ನಮ್ಮ ನಿದ್ರೆ ಚೆಪ್ಪು ಕಂದೆಪ್ಪುಂಡು. ಅಂಚ ಇತ್ತೆ ಬೊಕ ತೂಲೆ ಕೋಡೆಂಕಲ ಪೂಂಜೆನ್ ಕೊನೊಯಿನೆ ಪಂಡ ಲೆತ್ತೊಂದು ಪೋಯೆರ್ ಪೂಂಜೆನ್. ಸೇಲ್ ಆಂಡ್ ಅವು ಪೂಂಜೆ, ಕಪ್ಪುದ ಪೂಂಜೆ ಇತ್ತದ ಅವು ಸೇಲ್ ಆಂಡ್. ಮಸ್ತ್ ವರ್ಷ ಆಂಡ್ ಅವು. ಮೂನೆಂಡು ನಮ್ಮ ಅಮ್ಮ ಕೊರ್ಪುನ ಬೊರ್ಚಿ ಪಂದ್ ಇತ್ತೆರ್. ಪಂಡ ಕೋರಿಜ್ಜಂಡ್ ರಡ್ಡ್ ಪೂ ಪೆರಡೆ ಬುಕ್ಕ ಒಂಜೆ ಪೂಂಜೆ ಇತ್ತಿನಂಚ ಅದು ಪಡೆದು ಬಂದು ದೀಯೆರ್. ಬೊಕ ಲಾಸ್ಟ್ ಆಂಡ್. ಬೊಕ ಅವು ಮಸ್ತ್ ಪ್ರಾಯ ಪ್ರಾಯ ಒಂದು ಬತ್ತ್ಂಡ್ ಅಂಚ ಬೊಕ ಕೊರ್ಕಂದ್. ಬೊಕ ಆರ್ ಎಂಕಲ್ನ ಅಮ್ಮೆತ್ತೆಲದಾರ್ ಕೇಂಡೆರ್, ಬತ್ತುದು ಕೋರಿ ಕೊರ್ಪೆ. ಅಮ್ಮ ಪಂಡೆರ್ ಕೊರ್ಪೆ. ಮುರನಿ ಕೇಂಡೆರ್, ಕೋಡೆ ಲೆತ್ತೊಂದು ಪೋಯೆರ್. ಅವೇನು ಬೇಜಾರಾಂಡ್ ವರ ಇತ್ತೆ ಒಂಥರ ಇನ್ನೆಂಚ ಉಂಡು ಪಂಡ ಇಂತ ಒಂಜೆ ಪೂಂಜೆ ಒಂಥರ ಬೋರ್ ಬೋರ್ ಆಪುಂಡು. ಅವು ಇತ್ತಿನಾಗ ನೂದು ಸಲ ಸ್ಲ್ಯಾಪ್ ಅವು ನಮ್ಮ ಸೀಟ್ ಉಂಡು ಅಡೆ ಪೂರ ಬರ್ತೊಂದು ಬುಕ್ಕ ಕೊಕ್ಕೊ ಬರ್ತೊಂದು ಲೆತ್ತೊಂದು ಪೂರ ಇತ್ತಿನ ಫುಲ್ ಉಪದ್ರ ಮಂತೊಂತು ನಮ್ಮೊಟ್ಟಿಗೆ. ಅಪಗ ಒಂಥರ ಖುಷಿ ಆಂತಿತ್ತು, ಒಂಥರ ಬೋರ್ ಬೋರ್ ಆದ್ರು ಕೋರಿಗೆ ಒಂಜಿ ಮಿಸ್ ಆದ್ ಕೊರ್ ಬೇಜಾರು ಕೊರ್ನ. ಬೊಕ ದಾಲ ಮನ್ಪೆರೆ ಆಪುಜಿ, ಸಾಕು ಕೊರೊಡೆ ಆಪುಂಡು. ಆತ್ ಮಲ್ಲ ಆದಿತ್ತೆರ್ ಅಂಚಾದ್ ಅದು ಪೋಯೆ. ಬೊಕ ಪಾಪ ಗೊತ್ತೆ ಜೀಕ ಬಯ್ಯ ಕೊಂಡು ಲೆತ್ತೊಂದು ಪೋಯಿನೆ ಅಲ್ಪರ್ದ್ ಪತ್ತ್ ಬೊಕ ಲೆತ್ತೊಂದು ಪೋಯೆರ್. ಅಂಚ ಬೊಕ ದೊಡ್ಡ ಕಾರ್ ಬೇನೆ ಕಮ್ಮಿ ಆಗ್ತದೆ. ಮರ್ದ್ಗ್ ಪೋಯೆರ್ ತದ ಮರ್ದ್ ಪೂರ ಕೊರ್ತೆರ್. ಅಂಚ ಎಣ್ಣೆ ಪೂಜೆ ಇರುತ್ತೆ ಡೈಲಿ ಬಯ್ಯ ಪೂಜೆ ಎಣ್ಣೆರೆಗ್ ಕಾರುಗ್. ಅಂಚ ಇತ್ತೆ ಕಮ್ಮಿ ಆವೊಂದು ಬೈದುಂಡು. ಅಂಚ ಒಂಜಿ ಕಾರ ಮಾತ್ರ ಬೇತೆ ಸರಿತೇನೆ. ಅಂಚದ ಇತ್ತೆ ಕಮ್ಮಿ ಆತುಂಡು. ಬೊಕ ಟ್ಯಾಬ್ಲೆಟ್ ಪೂರ ಕೊರ್ತೆರ್. ನನ ಯಾಪ ತೋಜ್ಪಾಯೆರೆ ಬರುಂಡು. ಒಂಜಿ ರಡ್ಡ್ ವಾರ ಬುಡ್ದು ತೋಜೊಡು. ಅದು ಕೊರೊಡು ಇತ್ತೆ ಬೆಳೆ. ಹಾ ಇತ್ರೆಲ್ಲ ಚಾ ಬೋರ್ಡ್ ಇತ್ತೆ ಚಾ ಮನ್ಪು ಚಾ ಪೇರಿಜ್ಜಿ ಕಣ ಇಜ್ಜಿ ನಮ್ಮಿನಿ ನೆನಪಿಜ್ಜೆರ್ ಗಂಜಿ ಸಣ್ಣ ಕಲ್ಲೆ ಕನೆ ಬೋತಲ್ಲ ಆತನಗ ಚಾಯ್ ದೀದನ ಕೊದ್ಯು ಇತ್ತೆ ಚಾಯ್ ದೀದ್ ಬರ್ಪೆ. ಕಡಲೆ ನೀರು ಗದ್ದೆ ಪೂರ ಫುಲ್ ದೊಡ್ಡ ಕಡಲೆ ನೀರು ಗದ್ದೆ ಫುಲ್ ಒಂಜಿ ಇಂದು ಏತ್ ಫುಲ್ ಅಮ್ಮ ಕಣೆ ಇತ್ತೆರ್ ಅವೇನು ಫುಲ್ ಪಾಡ್ದೆರ್. ಅವು ಏತ್ ಒಂಜಿ ನಾಲ್ ದಿನಕ್ಕೆ ಕಜಿಪು ಮನ್ಪುನ ತುಂಡು ಅದೆಲ್ಲ ಬರ್ಜಿ ನೀರು ಪಡೆಯಕ ಖರಾಬುಜಿ. ಸಣ್ಣ ಹೆಂಗ್ ಬಂದಿಂಡ್ಯ ಏ ಅಣ್ಣ ನನಗೆ ಬೈತೀಯ ನೀನು? ಬಾದೇನೆ ತೀಯೆ ಚಿನ್ನದ ಹ್ಞೂ ವಿಶ್ ಮಾಡಿ ವಿಶ್ ಮಾಡ್ಬಿಡಿ ಚಿನ್ನ. ಇಲ್ಲ ಒಂದೊಂದು ಮೂಲು ಹಾರ್ಲಿಕ್ಸಾ ಏರಿ ಮತ್ತೆ ಚಿನ್ನು ಹಾರ್ಲಿಕ್ಸ್ ಬರೋದಿಲ್ಲ ಅಂಚದಾಲು ಹಾರ್ಲಿಕ್ಸ್ ಬಂತದಲ್ಲ ಲೈಕ್ ಚಾ ಪರ್ಪುನ ಬೆಸಿಚ್ಚಿ ಎಂಕ್ಲೇ ಮಾತ್ರ ಎಂಕಂತ ಕಾಂಡವೇ ಬೋಡೆ ಎಂಕ್ ಬುಕ್ಕ ಅಮ್ಮಗ್ ಯಬ್ಬೋ ಎಂಕ್ಲೆ ಇಂಚ ಆಪುಂಡು ಚಾಯ ಒಣಸಾಂಡ ಮನ್ ಬಂದಗಳು ಒಂಜಿ ಬೋರ್ಡ್ ಅಂಚ ಒಂಜಿ ಅಭ್ಯಾಸ ಆತದೆ. ಇಲ್ಲಿ ಪೂರ ಎಂಕ್ ಅಭ್ಯಾಸ ಆತದೆ. ಆಯ್ತು ಇತ್ತೆ ಸಹ ಬುಡ್ರೆ ಆಪ್ಜಿ ಬುಡ್ಪೊಲ್ ನಿಂಚ ಚಾಯ್ ಒಂಜಿ ದಾಲ ಪಂಡ ಅಂಚ ಕೆಲವರಿಗೆ ಒಂಜೊಂಜಿ ಅಭ್ಯಾಸ ಆತೆ. ದೊಡ್ಡಗಳು ಉಂಡು, ದೊಡ್ಡಗಳ ಛಾಯೆ ಅವಡು ಎಂಕ್ ದೊಡ್ಡಗ್ ಪೂರ ಛಾಯೆ ಸಣ್ಣ ಕಲ್ಲಿ ಚಾ ಮೆಕ್ಕಲು ಮಾತ್ರ ಬರಲ್ಲ. ಅದನ್ನು ಎತ್ತೊಂದಿಲ್ಲ ಬರ್ತೇನೆ. ಕನ್ನಡ ಪೂರ ರಡ್ಡ್ ಗ್ಯಾಸ್ಲ ಫುಲ್ ಆತುಂಡಟೆ. ಒಂಜಿಟ್ ಚಾಯ, ಒಂಜಿಟ್ ಪೇರ್. ಏ ಬೊಮ್ಮೆಗ ಗೊದಿಜಿಜಿ. ಏ, ನಿಕ್ಕೊತ್ತೆಂಗ್ ಗೊತ್ತಾ? ಯಾಂಗ್ ಗೊತ್ತಾ? ನಿಗ್ ಗೊತ್ತಾ ಒಮ್ಮೆಕ್ಕ? ಫ್ರಿಜ್ ಮೇಲೆ ರಾಗ ಯಾವ ನಿನ್ನ ಬಲ್ತಿ ಜನ ಇರುತ್ತೆ ಕಕ್ಕೆ. ಗೊತ್ತುಂಡು ತೂಣ ಅವು ಅವು ಪೇರು ಬೇಗ ಓದಿನು ಚಾಯ್ ಆತು ಚಾ. ಗೊತ್ತಿದೆ, ಫುಲ್ ಗೊತ್ತಿದೆ. ಚೆಂಡಿ ಗೊತ್ತಿದೆ ನಾನು ಬಿರಳ ಚೆಂಡಿ ತಗೊಳ್ಳುದು. ಒಂಚೂರು ಚಾ ಪರ್ದು ಬರ್ಕಂದು ಅಲ್ಲ ಅವನು ಮೂಡು ಮತ್ತೆ ಅಣ್ಣ ನೀರು ಜಾತೆ ನಾನೇ ಮಲ್ಲಿ ಜಿಂಜ ಬಲ್ ಚಿನ್ನು ಯಾನ್ ಬುಕ್ ಅರ್ದಿರ ಬರೋ ಕ್ಲೀನ್ ಮಂತಂದಲ್ಲ ಆಂಡ್ ಉತ್ತರ ಒಂಜಿ ಪುಂಜೆ ಪುಂಜೆ ಕೊಂಡ್ಲೆ ಪೋಯೇರತ. ನನ ನನ್ನ ಇತ್ತೆ ಕೋರಿ ಅದಾವೋಡು, ಇತ್ತೆ ಒಂಜಿ ಕಾಪು ಕುಲ್ದೋಡು ತೂವೊಟ್ಟೆ ಅದಾದ ರಡ್ಡ್ ಪೆರಡೆ ಉಂಡು. ರಡ್ಡ್ ಪೆರಡೆಗ್ಲ ಅಮ್ಮ ಒಂಜಿ ಮಸಾಲ ದೀದು ಕೊರಿಯೇರು. ಅಂಡ ದಾದನ ಕಿನ್ನಿ ಒಡ್ದು ಇಜ್ಜದ ದಾದ ಕಣ್ಣು ಬುಡ್ದನ ಗೊತ್ತಿಜ್ಜಿ. ಈಚೆನೆ ರಡ್ಡೆಕ್ಲ ಕಿನ್ನಿ ಆವೊಂತು ಪೆರಡೆಗ್. ಅವೇ ಅಮ್ಮಗಿತ್ತೆ ಬೇಜಾರಿತ್ತೆ, ನನ್ನ ಬೇತೆ ಪೆರಡೆ ಮಿನ ಕಣ್ಣೋಡು ತೂವೊಂದುಲ್ಲೇರೆ ಅಂಚ. ಈಚೆನ ಕೋರಿ ಏತಿತ್ತಿನಿಲ್ಲ ತುಂಬು ಇತ್ತದಲ್ಲ. ನನ ಅಂದ್ರೆ ನನ್ನ ಮೂಜಿ ಪೆರಡೆ ಒಂಜಿ ಕಿನ್ನಿ ಉಂಡು ಆತೆ, ಬುಕ್ ಇಜ್ಜಿ, ಬುಕ್ಕ ಒಂಜಿ ಪೂಂಜೆ. ಅಂಚ ಅದು ನನ್ನ ತೋಡ್ದು ಅದಂತ ಕೋರಿದೊಂಜಿ ಕೋರಿತ್ತಿನೊಂಜಿ ಖುಷಿ ಬೇತಿ ಜನ. ಅವು ಎಂಚ ಉಪದ್ರ ಬಂದು ಉಲೈಪುರ ಇತ್ತಿನ ಒಂಜಿ ಅವು ಒಂಥರ ಪಾತ್ರ ಒಂದು ಇತ್ತಿನ ಅದ ನಮ್ಮಟ. ಅವಂಚೂರು ಭಯಂಕರ ಕನೆಕ್ಷನ್ ಇತ್ತು ನಮಗ್ ಚೂರು. ಪಂಡ ಓಡ್ಲ ಬಾಂಬ್ ಎಂಚ ಪಾಪುಂಡು ಮಾತ್ರ, ಬಟ್ ಆ ಪಾತ್ರ ಒಂದು ಬರುತ್ತಿತ್ತು. ಬಟ್ ಉಪದ್ರ ಮಂಡ ಉಪದ್ರ ಮಂತ ಉಂಟು. ಇತ್ತ ಓವಾಣ ಒಂಜಿ ತುಲೆ ಇತ್ತ ಇಜ್ಜಿ ಇತ್ತ ಇಜ್ಜ ಬುಕ್ಕ ನಮ್ಗೆ ಗೊತ್ತಾಂಬ ಬೇತೊಂಜಿ ಬೆಲೆ ಬಂದ್ಬಿಡ ಇಕ್ಕೆ ಇತ್ತ ಒಂಥರ ಬೋರಪುಂಡು. ಇತ್ತ ಕೋರ್ಲುಲ್ಲ ನಿಜ ಗೊತ್ತಾವಂದಿಜ್ಜದ ಆಯ್ತು. ಸೌಂಡ್ ಕೇಳಿ ನಾವು ಕೋ ಇಡೀ ಇತ್ತಂತರ ಇನ್ನಿ ಅಮ್ಮ ಎಕ್ಕಡ್ದಕ್ಕ ಶುರು ಮಂದೇರಿ ನೀ ಬೋರ ಒಂದುಂಡು ಆಯ್ತಂದೆ ಬೋರ ಒಂದುಂಡು ಅಂದೆ. ಅಮ್ಮಗಂತೂ ಕೋರಿ ಪಂಡ ಭಾರಿ ಇಷ್ಟ. ಅವು ದೊಡ್ಡಗಲ ಆತಿ ದೊಡ್ಡ ಇತ್ತಿಲ್ಲ ಬಿಡ್ದು ಬೈದೆವು. ದೊಡ್ಡ ಇತ್ತ ಪಣ್ಣ ಹತ್ರ ನನ್ನ ಕೋರಿ ಇಲ್ಲ ಉಪ್ಪಡೆ ಇಜ್ಜ ನಮ್ಮ ದೊಡ್ಡಗಲ ಮೆಷಿನ್. ಅವೇ ಅಮ್ಮಗಳ ಅಮ್ಮಗಳ ಕೋರಿ ಸಂಕಲನ ಭಾರಿ ಇಷ್ಟ. ಇಂಚಿತ ಅಮ್ಮ ಪಂಡು ಬೇತೆ ಬೇನೆ ಪೆರಡೆ ಮಂತದ್ದು ತೋಡು ಉಂದು ಅಂಚದ್ದು ಸಾಂಡ್ ಬೇಲೆ ಪೂರ ಅದು ಬತ್ತೇಂಡೆ. ಚೆನ್ನ ನಿತ್ಯ ಫ್ರೆಶ್ ಅಪ್ ಪೂರ ಉಂಡು. ನಾನು ನಿಕ್ಲೇಗ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕು ಬಚ್ಚಿನ ಹೆಂಗಲ್ಪ ನೀರು ಕುಟ್ಟುದು ಪೂರ ಅಂಚ ಪಿರ ಅರ್ಧನ ಅರ್ಧದ ಪಿರ ನೀರು ಕುಟ್ಟುದು ಪೂರ ಬರ್ತೇನೆ ನಾನು. ಫ್ರೆಶ್ ಅಪ್ ಆದ ಚೂರು ಬೇಲೆ ಉಂಡು. ಅಂಚ ಅದು ಈ ವ್ಲಾಗ್ ನಂದು ಮತ್ತೆ ನಿಕ್ಲೆಗ್ ವಿಡಿಯೋ ಇಷ್ಟ, please subscribe, like, share. Bye.